Hi lovers family guys, good evening. ಮಾತಿರಗ್ಲ ಇನಿತ blog ದಾದ ಪಂಡ ಇನಿ ನಿಕುಲ್ ಮಸ್ತ್ ಜನಕ್ಕೆ ಏನೋ ಅಂತಾರೆ ಒಂಜಿ ರೆಸಿಪಿ ಪಾಡ್ಲೆ, ಪತ್ರೊಡ್ಡದ ರೆಸಿಪಿ ಪಾಡ್ಲೆ ಪಂದ್. ಅಮ್ಮ ಆಲ್ರೆಡಿ ಪ್ರಿಪೇರ್ ಮಂತೊಂದುಲ್ಲೇರ್, ಪ್ರಾಸೆಸ್ ಉಂಡು ಪತ್ರೊಡ್ಡೆ. ಇನಿ ನಮ್ಮ ಇಲ್ಲಡೊಂಜಿ ಸಿಂಪಲ್ ಆದ ಒಂಜಿ ಆಟಿಡೊಂಜಿ ದಿನ ಮಲ್ಪುಗ ಪಂದುಲ್ಲ, ರಡ್ಡೆ ಐಟಮ್ ಮಲ್ಪುಗ ಪಂದುಲ್ಲ. ಒಂಜಿ ನುರ್ಗೆಲ್ಲ ಬೋಲೆಲ್ಲ ಅಂಚನೆ ಪತ್ರೊಡ್ಡೆ ಮನ್ಪ ಪಂದುಲ್ಲ. ಅಂಚನೆ ಸಾನ್ ಬಾಪನೊಂಜಿ ಸ್ಕೂಲ್ ಕಡಪುಡಿ ಬೊಕ್ಕ ಒಂತ ಪಿದಾಯ್ ಪೋರೆಂಡು ಪೋದ್ ಬರೋಡು. ಎಲ್ಲ ನಾಗರ ಪಂಚಮಿ, ಸೊ ಐಕೋಸ್ಕರ ಹೆನ್ನ ಐಬ್ರೋಸ್ ಪೂರ ದಾಲ ಮಲ್ದಿಚಿ, ಅಂಚ ಪೂರ ಮಲ್ಪೊಡು. ಇದು ಬಾರಿ ಉದಾಸೀನ ಆದ್ ಪೋತುಂಡು ಇತ್ತೆ ಅಡಿತದೆ. ಸೊ ಪೋಡು. ಸರಿ ಗೈಸ್, ಇನ್ನಿತ ವಿಡಿಯೋನ ತೋಡ್ದು ನಿಕೊಲ್ ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಂತೊಂತಿಜ್ಜಾಡ ಸಬ್ಸ್ಕ್ರೈಬ್ ಮಂತೊನ್ಲೆ, ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ ಗೈಸ್. ಹೈನಾತ್ ಕಮೆಂಟ್ಲ ಮಲ್ಪ್ಲೆ. ನಿಕಲ್ನ ಏತ್ ಕಮೆಂಟ್ ಬರ್ಪುಂಡು, ಯಾನ್ ಡೈಲಿ ಪ್ರತಿ ಒರಿಯನ ಕಮೆಂಟ್ಗಳ ರಿಪ್ಲೈ ಕೊರ್ಪೆ. ಸೊ ಏತ್ ಜನ ನಮ್ಮ ವಿಡಿಯೋಸ್ ತೂಪಾರೆ, ಪ್ರತಿ ಒರಿಲ ಕಮೆಂಟ್ ಪಾಡ್ಲೆ. ಎಂಕ್ಲೆಗ್ಲ ಗೊತ್ತಾವಡಿ ಏರ್ ಮತ್ತೆ ನಮ್ಮ ವಿಡಿಯೋಸ್ ತೂವೊಂದುಲ್ಲೇರ್ ಪಿತೈತಿಕನಾಗ ಗೊತ್ತಾಪುಂಡು ನಂಕಲ. ಸೊ ಪುದರ್ಗೆ ಅನ್ನಾಗ ಅಂದಾಜ್ ಆಪುಂಡು. ಸೊ ಈತ ಜನ ಕಮೆಂಟ್ ಮಂತೊಂದುಲ್ಲಾರ ಬಂದು ಐಕೋಸ್ಕರ ಪನ್ಪಿನಿ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ. ಸೊ ಈ ತರ ಮನಂದು ಇಂಥ ಬ್ಲಾಗ್ ನಂಜಿ ಸ್ಟಾರ್ಟ್ ಮಾಡ್ಬೇಕತ್ತೆ. ಗೈಸ್, ತುಲಿ ಸುರುಕು ನಮ್ಮ ಒಂಜಿ ತೇವು ಕೊಯ್ಕ ತುಲಿ ಒಂದುವೇ ತೇವು. ಮಲ್ಲ ಮಲ್ಲ ಇರೆ, ಕಿಂಜ ಕಿಂಜ ಇರೆ ಇತ್ತಿನ ದೆಪ್ಪರೆ ಬಲ್ಲಿಗೆ ದೆಪ್ಪಂಡ ಮಸ್ತ್ ಕಿರ್ಮುಂಡು. ಐಕೋಸ್ಕರ ಇತ್ತೆ ಮಲ್ಲ ಮಲ್ಲ ಇರತ್ತೇನೆ ದೆಪ್ಪೊಡು. ನಮ್ಮ ಇಲ್ಲದೆ ದೂರಡೆ ಉಂಟು ತುಲಿ, ಇದು ನಮ್ಮನ ಎಂಟ್ರೆನ್ಸ್. ಸೊ ಮೂಲೆ ಉಂಡು, ಕೆಂಪುಡದ ಗಿಡಲ ಮೂಲೆ ಉಂಡು. ಒಂದು ದೆತ್ತದ ಶೋಕ್ ಮಂತ್ ದೆಕ್ಕದ ನೆತ್ತ ಪಿರಾವುದ ಒಂಜಿ ಉಂಡತೆ, ಅವೇನ್ ಲಾಯಕ್ ಮಂತದ ದೆಪ್ಪೊಡ್ಗೆ ಐಜಿಂಡ ಬಾರಿ ಕಿರ್ಮುಂಡ್ಗೆ. ಉಂದೇನ್ ದೆತ್ತಂಡ ಪ್ರಾಬ್ಲಮ್ ಇಜ್ಜಿ. ಒಂದು ತುಲಿ ಒಂದೊಂಜಿ ಲೈನ್ ತೋಜೊಂದುಂಡತೆ, ಉಂದೇನ್ ದೆಪ್ಪೊಡ್ ನಮ. ಸೊ ಪ್ರತಿ ಒಂಜಿ ಇರತ್ತಲ್ಲ, ಶೋಕ್ ಮಂತ್ ದೆಕ್ಕಗ ದೆಕ್ಕದ ಅವೇನ್ ಪೂರ ಪೀಸ್ ಪೀಸ್ ಪೂರ ಮನ್ಪರೆ ಪುಣಿತೆ ರಪ ದೆಪ್ಪುಗ. ಗೈಸ್, ಅಮ್ಮನ ಪತ್ರೊಡ್ಡೆ ಪ್ರಾಸೆಸ್ ಉಂಡು ತಲೆ ಆಲ್ರೆಡಿ ಬೇಯ್ತಾಂಡೆ ತುಯ್ಯಾಕ ನಿಕಲು. ಸೊ ಮೂಲು ಮೇನ್ ಇಂಗ್ರೀಡಿಯೆಂಟ್ಸ್ ಮೂಲೆ ಇಪ್ಪುದು ನಮಕ್. ಸೊ ದಾದ ಮಾತ ಪಾಡ್ತಾರಮ್ಮ? ಉದ್ದದ ಮುಂಚೆ. ಕಡಲೆಬೇಳೆ. ಉದ್ದದ ಮುಂಚೆ ಒಂಜಿ ಏತುಂಡು ಐಟ್? ಎರಡು 10. 10 ಬೊಕ್ಕ? ಉರ್ದು ಸಲ. ಉರ್ದು ಸಲಯ, ಕಡಲೆ? ಕಡಲೆಬೇಳೆ, ಕಡಲೆ. ಕಡಲೆ ಸಲೈ, ಓಕೆ. ಕಡಲೆ ಸಲ, ಇದು ಉರ್ದು ಸಲ. ಹಾ, ಉರ್ದು ಸಲೈ. ಅವು ಕಡಲೆ ಸಲ ಒಂಜಿ ಏತು, 2 ಚಮಚ ಉಂಡಾ? 2 ಚಮಚ. ಉರ್ದು ಸಲ ಎಲ್ಲ 2 ಚಮಚ. ಸೊ ಎಣ್ಣೆ ಪಾರ್ದು ಆ ಮೂಜೆಲ್ಲ ಫಸ್ಟಿಗೆ ಫ್ರೈ ಮಾಡ್ಬೋದು. 3 ಚಮಚ ಕೊತ್ತಂಬರಿ, 2 ಚಮಚ ಜೀರಿಗೆ, ಒಂಚೂರು ಪುಳಿ. ಒಂಚೂರು ಒಂಜಿ ಲಿಂಬೆ ಪುಳಿ ತಾತು ಮಲ್ಲ ಸೈಜ್ದ ಪುಳಿ. ಬೆಳ್ಳುಳ್ಳಿ ಒಗ್ಗರಣೆಗೆ. ಒಗ್ಗರಣೆಗೆ ಒಂದು ಬೆಳ್ಳುಳ್ಳಿ, ಸರಿ. ಮತ್ತೆ ನೀರುಳ್ಳಿ. 2 ನೀರುಳ್ಳಿ ತೊಂದರೆ ತೊಲೆ. ಅಂಚೆ ಒಂಜಿ ಮಲ್ಲ ತುಂಡು ಬೆಲ್ಲದ ತೊಂದರೆ. ಸೊ ಈತೆ ಬೋಡಿ ಪುನ್ನ. ತಾರಾಯಿ. ಹಾ, ತಾರ. ಸೊ ಒಂದು ನಿಕ್ಲೆ ಗೊತ್ತಿಪ್ಪು, ನಮ್ಮ ನಾರ್ಮಲ್ ಪುಂಡಿ ಎಂಚ ಮನ್ಪುವ, ಪುಂಡಿ ಮಂತದೈಕ್ ಆ ಇರೇನು ಕಟ್ ಕಟ್ ಮಂತ್ ಪಾಡ್ರೆ. ಬಟ್ ಇರೆ ಪಾಡ್ನಾಗ ದಾದ ಪಾಡೋಡಮ್ಮ? ಇದು ಜೀರ ಕಾಲು ಕಟ್ ಕಟ್ ಮಾಡಿ. ಅಂದ ಐದ ಪಿರವದ ಬೇರೆ ದೆಪ್ಪೊಡತೆ. ಆಯ್ತು, ದಂಟು ದೆಪ್ಪೊಡು. ದಂಟು ದೆಪ್ಪೊಡು. ಹಾ, ಇಜಿನ ಕಿರ್ಮುಂಡವು, ಅದಕ್ಕೋಸ್ಕರ ದೆಪ್ಪೊಡು ನಮ್ಮ ಪೂರ ಆಯ್ತು ದಂಟನು. ಸೊ ಆತಿ ಆಂಡ್ ಕಾಯಂಬತ್ತಂಡು. ನಾನು ಬಾಕಿದ ಜೀರಿಗೆ ಕೊತ್ತಂಬರಿ ಪೂರ ಪಾಡ್ದು ಲೈಕ್ ಮಾಡ್ತದೆ, ಚೂರು ಫ್ರೈ ಮಂತಣ್ಣ ಆಂಡ್. ಎಷ್ಟಲಿ ಪತ್ರಡ್ಡೆಗೆ ಒಂದು ಬೇಯ್ದಂತಲೆ ತೌಲ ಫುಲ್ಲು ಹಿರೆ ಎಣ್ಣತಲೆ. ಸೊ ಒಂದೆನ್ನತ್ತೆ ನಮ್ಮ ಕಟ್ ಕಟ್ ಮಾನ್ ಪರೆಪುಂಡು, ಎಲ್ಲೆಲ್ಲ ಪಿಸ್ಕ್ ಮಾನ್ ಪರೆಪುಂಡು. ಇಂದ ಪಂಡ ನಮ್ಮ ಅನ್ಪುನ ಅರೆಬ್ದಟ್ಟೆ ಅತೆ. ಅಂಚ ಅದನ್ನೇನು ಕಟ್ ಕಟ್ ಮಾಡ್ಬೋದ. ಒಂದಿತ್ತೆ ಪೂರ ಫ್ರೈ ಆಂಡ್ ನಾನೈತೆ ಒಂದೇನು ಗ್ರೈಂಡ್ ಮಾಡ್ಬೋದು ಅಂತ ಚಪ್ಪೆ ಆಯ್ಬೇಕ ಗ್ರೈಂಡ್ ಮಾಡ್ಬೋದು. ಅದಕ್ಕೋಸ್ಕರ ಚಪ್ಪೆ ಆರೆ ಬಿಡ್ತಾನಮ್ಮ. ಸೊ ಒಂಚೂರು ಪುಗೆಲ್ಲ ಲಕ್ಕೊಂಡು ಬಾರಿ ಪುಗೆ ಬರ್ಪುಂಡು, ಬಾರಿ ಪುಗೆ. ಅದೇ ನಾ ಕೊಂಚ 5 ಚಮಚದ ಎಣ್ಣೆ ಪಾಡ್ದೆ ತುಲೆ ಅಮ್ಮ. ಆಲ್ರೆಡಿ ಅರೆಪ್ಲ ಕಡೆ ದಾಂಡೆ ತಾರಾಯಿಪುರ ಪಾಡ್ದು, ತಾರಾಯಿಪುರ ಪಾಡ್ದ ಅಣ್ಣೆಕ್ ಇದು ಒಗ್ಗರಣೆ ತೀಯರೆ ನಮಕ್ ಎಣ್ಣೆ ಪಾಡ್ದಾಂಡ 5 ಚಮಚದ ಎಣ್ಣೆ. ಅಂಚನೆ ಮುಲ್ ಕಟ್ ಪೂರ ಮಲ್ತೊಂದುಲ್ಲ, ಪ್ರಾಸೆಸ್ ಉಂಡು ನಲ್ಲ ಆತಿಜಿ ಅದೇ. ಸಾಸಿಮೆ ಒಂಜಿ ಅರ್ಧ ಚಮಚದ ಸಾಸಿಮೆ. ನಾರ್ಮಲ್ ನಿಕುಲು ಎಂಚ ಒಗ್ಗರಣೆ ದೀಪಡ್ತಲೆ ಸೇಮ್ ಸೇಮ್ ಅಂಚೆನೆ. ಅದು ಬೊಕ್ಕ ಅರೆ ಪೂರ ಪಾಡುಂಡ ಅಂಡಿ. ಸೊ ಯಾನ್ ಪೂರ ಡೀಟೇಲ್ ಆದ್ ತೋಜಾವೊಂದಿಜ್ಜಿ, ನಿಕ್ಲೆ ಗೊತ್ತಿಪ್ಪು. ಒಂಜಿ 2-3 ಜನಕ್ಕೆ ಏನ್ದಾರ ನಮ್ಮ ಪತ್ರಡ್ಡೆ ಮಲ್ಪಲೆ ಮಲ್ನೆ. ಚಮಚದ ಉದ್ದಿನ ಬೇಳೆ. 2 ಚಮಚದ ತುರ್ದು ಬೇಳೆ ಪಾಡೊಂದಿಲ್ಲ ಕುಡ ತುಲೆ ಒಗ್ಗರಣೆ. ಒಗ್ಗರಣೆ. ಅಂದು ಒಗ್ಗರಣೆಗೆ ಒಂಜಿ ಉದ್ದದ ಮುಂಚಿ ಪಾಡೊಂದಿರ್ಲೇರು. ಅಂಚನೆ ರಡ್ಡನ್ನು ಕಟ್ ಮಾಡ್ತಿದ್ದಿನ ನೀರುಳ್ಳಿ ಪೂರ ಫ್ರೈ ಮಂತೊಂದ. ನೀರುಳ್ಳಿ ಫ್ರೈ ಗೈಸ್. ನಾನೈತೆ ಅರೆಪಾಡಿದ ನೀರು ಪಾರ್ದು ಕೊದಿ ಪೌಡ. ಹಾ, ನೀರು ಪಾರ್ದು ಕೊದಿ ಪೌಡ. ಅವು ಇದನ್ನ ಆರೆಪ ಹೊಡತೆ ರಸ ಹೊಡತೆ. ಹಾ ಹಾ, ಸರಿ ಸರಿ. ಕೊದ್ದಿ ಪಕ್ಕ ಪಾಡ್ದು. ಒಂತೆ ಉಪ್ಪು ಆಡೊಂದಿಲ್ಲ ಇರ್ತದೆ, ಒಂದು ಚಮಚದ ಉಪ್ಪು ಆಡೊಂದಿಲ್ಲ. ಅಡ್ಡೆಟ್ಲ ಉಪ್ಪು ಉಂಡು ಆಲ್ರೆಡಿ ಉಪ್ಪು. ಸೊ ತೂದು ಪಾಡ್ಲೆ. ಬೆಲ್ಲ ಇತ್ತ ಪಾಡ್ದು. ಒಂದು ತುಂಡು ಹತ್ತು ಬೆಲ್ಲ ಪಾಡಿ ಇರ್ತದೆ, ಒಂದು ಮೊಲ್ಲ ತುಂಡು ಮಾತ್ರ ಅದು. ಹಾ, ಕುಡಂತೆ ನೀರು ಪಾಡೊಂದಿಲ್ಲ ಇರ್ತದೆ. ಸೊ ಅರ್ಧ ಬಂದ ನೀರುಂಡು. ಒಂದಂತೆ ಲಾಯಿ ಕಡಿತೆ ಕೊದ್ದೋಡು ಗೈಸ್. ಕೊದ್ದೆಂಬತ್ತಂತಲೆ ಕೊದ್ದೆಂಬತ್ತಡೆ ನಾನು ಎತ್ತೆ ಅಡ್ಡಲೇನು ಪೂರ ಪಾಡ್ದ ಪಾಡೊಂದಿಲ್ಲ ನಮ್ಮ ಬೆಚ್ಚ ಬೆಚ್ಚ ಪತ್ರೊಡ್ಡೆ ರೆಡಿ ಆಂಡ್. ಸೊ ಎಂಕ್ಲೆಲ್ಲ ಜೋರು ಬಡ ಒಂದುಂಡು. ಅಮ್ಮ ಪತ್ತೊಂದು ತೇರ್ತದೆ. ಸರಿ, ಅಪರಪ್ಪನ ಒಂದ್ ಚಾ ಬರ್ಕತೆ. ಎರಡು ಜನ ತಲ ಬಂಜಿಡ್ ಪೂರಿ ಬುಲ್ತೊಂದುಂಡು. ಚಾ ಮತ ಪರ್ದಾಂಡ್ ಗೈಸ್. ಸಾನ್ವಿನ್ಲ ಸ್ಕೂಲ್ ಪೂರ ಕಡ ಪೂರ ದಾಂಡ್. ನನ್ನ ಇತ್ತೆ ರಾಜರ್ ಬರೋಡು. ರಾಜರ್ ಆಲ್ರೆಡಿ ಪೋತೇರು. ನನ್ನ ಇತ್ತೆ ಅನ್ಲ ಪಿದಡ್ಡು ಪೋದು ಒಂಜಿ ಹೈಬ್ರೋಸ್ ಪೂರ ಮಲ್ತ್ ಬರ್ಕ. ಹೇರ್ ಕಟ್ಟಿಂಗ್ ಮಲ್ಪರೆಂಡು ತೂಕ. ಸಾನ್ವಿನ್ ಕಾತೊಂದುಲ್ಲೆ ಗೈಸ್. ರಾಜರ್ ಬನ್ನಗ ಒಂತೆ ಲೇಟ್ ಆಪುಂಡು ಪಂಡೇರು. ಅಂಚ ಅದು ಸಾನ್ವಿ ಬತ್ತಿ ಬೊಕ್ಕನೆ ಯಾನ್ ಬೋರ್ಡ್ ಆಪುಂಡು ಗೈಸ್. ಉಲ್ಲೆ ಸಾನ್ವಿರ್ ದುಂಬು ರಾಜರೇ ಬತ್ತೀರ್. ಇತ್ತ ಸಾನಿ ಬಿಲ್ಪೋಲ ಅಂದ ತುಯ್ಯೋಲು. ಅಂದ ಯಾನ್ ಸಾನ್ವಿನ್ ಕಾತು ಕುಲ್ದಿನಿ, ಈತ ಬರ್ಬೇರೇನ್ ಪಂದೆ. ಅಮ್ಮ ಬೇರೆ. ಅಮ್ಮ ಪೋಯರ್ಲ ತಂಬರ್ರೆ ಪೋಯರ್. ಇತ್ತ ತೂತು ಏನೋ ನೂತು ಬೊಟ್ಟು ದಾಂಡಿ. ನಮ್ಮ ಸ್ಕೂಟರ್ ಸೌಂಡ್ ಕೆನ್ನಗಾರ ಪಾರ್ ಬರ್ಪೇರ ಅನ್ನಂದು. ಅಕಲ್ಲ ಒಂಜಿ ಡೋರ್ ಉಂಡತಿ, ಅಡೆಗ್ ಬತ್ತರ ಅಪ್ಪ ಅಂತು ಇರಾರ್. ಅಂಚ ರಾಜರು ಪೂರ ಚಂಡಿ ಪುಂಡಿ ಮಾರಿ ಅತೆ ರಾಜರೇ. ನಮ್ಮ ಬರ್ಸ ಚಿಂಚಿ ಬರ್ಸ. ನಮ್ಮ ಬರ್ಸ ಪೂರ ಮುಗಿ ಬೊಕ್ಕ ಪೋಯ್ ಅಂದ್ರೆ ರಡ್ಡ್ ಒಂಜಿ ಒಣಸ್ ಮಂತದ ನುರ್ಗೆಲ್ಲ ಬೋಲೆಲ್ಲ ಉಂಡು ಬಾಬಾ. ಅಮ್ಮನ ಸ್ಪೆಷಲ್. ಹಾ, ಫ್ರೆಶ್ ಇಂಚಿನ ಕಜಿಪ್ ತಿಕ್ಕಂದ ಅಂಕ್ ಮರಿಯಲ್ಲ. ಒಂಜಿ ಒಂದು ಪಾರ್ಲರ್ ಗತೆ ದಾಲ ಅರ್ಜೆಂಟ್ ಇಜ್ಜಿ, ಬಯ್ಯ ಮುಟ್ಟಲ ಉಪ್ಪು ತಿರಗದಾಲ ಎಲ್ಲ. ನಾಗರ ಪಂಚಮಿಗೆ ಒಂಚೂರು ಪ್ರಿಪೇರ್ ಆರಿಂದ ಇಜ್ಜ ಚಾಲು ಮಸ್ತ್. ನನ ಎಂಚಿನ. ನಾನು ಎಂಚಿನ ನಾನೇ ಸುರು ಮಾರೆ. ಇರೊಂಜಿ ಎಂಚಿನ ಪಕ್ಕಡೆ ಮಾತ್ರ ರಾಜರೇ ಇರ್ನ ಒಂಜಿ ಮ್ಯಾಗಿಗೆ ಒಂಜಿ ಎತ್ತು ಜನತ ಒಂಜಿ ಕಮೆಂಟ್ ಬೈದನ್ ಪಂಡ ರೆಸಿಪಿ ಪಾಡ್ಲೆ ಪನ್ನೊಂದಿಲ್ಲ ದಾದ ಅನ್ಕೊಂಡ್. ಹಾ. ಪಾಡ್ಲು ಪಾಡ್ಲು. ಪಾಡ್ಗ, ಹಾ, ಒಂದಿನ ಪಾಡ್ಗ. ಅಂಚನೆ ಗೈಸ್, ನನ್ನ ನೆಕ್ಸ್ಟ್ ಒವು ಚಾಲೆಂಜ್ ಮಲ್ಪೋಡು ಪಂದ್ ಕಮೆಂಟೆಡ್ ಪಾಡ್ಲಿ. ಕಪಲ್ಸ್ ಚಾಲೆಂಜ್ ಉಂಟುಲೆ, ಒವು ಒವ್ವೇ ತರಹದ ಒಂಜಿ ಚಾಲೆಂಜಸ್ ಆದಿಪ್ಪು, ಪಾಡ್ಲೆ ಕಮೆಂಟೆಡ್. ನಮ್ಮ ನಮಕ್ಲ ಒಂಜಿ ಐಡಿಯಾ ತಿಕ್ಕಂಡು ಮನ್ಪೋಲಿ. ಸಂಡೇ ಸಂಡೇ ರಾಜರ ತಿಕ್ಕುವೆರ್. ರಾಜರನೊಂಜಿ ಪತದೀದು ದಾದೆ. One day video study. ಏ, video. Sunday fun day ಮನ್ಪುಗ. ಅಂದ್ ವಿಡಿಯೋ ಮನ್ಪೊಲಿ. ಅಂಚ ಅದು ಕಮೆಂಟ್ ಬಾಕ್ಸ್ ಪಾಡ್ಲಿ ದಾದ ಚಾಲೆಂಜ್ ಬೋರ್ಡ್ ಒಂದು. ರಾಜರ ರೆಡಿ ಉಪ್ಪೋಡು ರಾಜರೇ ಅವತ್ತೆ. ಸದ್ಯಕ್ಕೂ ಫ್ರೀ ಇಲ್ಲ. ಅಂದ್ ಮರಿಯಲ್ಲ. ಅಂತ ಬರ್ಸಾತಿ. ಅಂದೆ ಅಂಚ ವಿಡಿಯೋ ಬಂದಾಗ ಲೇಟ್ ಆವಾತೆ. ನಾಗರ ಪಂಚಮಿ ಪೂರ ಕರೆಯೋಣ. ಆಯ್ನಾತ್ ಟ್ರೈ ಮಲ್ಪ ಬೇರೆ. ಅಂದ ಅವೇ ಅವೇ. ಸರಿ ಸರಿ, ಜೈ ಸಣ್ಣ ಬಾಬು ಬತ್ತಿರ್ದುಲೇ. ಅಲ್ಲಿ ದೊಡ್ಡ ಪಾಪ ಬಾರಿ ಬಂಗುಡ್ದೆ ತೊಂಬರ ಅದೇ ಶಾನ ಪೊಯ್. ಅಮ್ಮನ ಕಜಿಪ್ಪು ಆವೊಂದುಂಡು ಆಲ್ರೆಡಿ. ಆಂಡ ಅಂದ ಕಜಿಪ್ಪು ಇಲ್ಲ ಗೈಸ್. ಅಮ್ಮ ಬಾರಿ ಫಾಸ್ಟ್ ಉಲ್ಲೇರ ಅಮ್ಮ. ಇನಿ ಒಂಜಿ ನಂಕ್ ಇನಿ ಆಟಿಡ್ ಒಂಜಿ ದಿನ ತೆಮ. ಈವ್ನಿಂಗ್ ಸ್ನಾಕ್ಸ್ ದಾಲ ಇಜ್ಜಿ ನಂಕ್ ದಾದುಂಡು. ಅದೇ ಅಂದ್ ಬೈ ಬೈ ಎಡ್ವಾನ್ ಬರ ಮತ್ತಲೆ ತುವರಣೆ ಶೋಕ್ ಬಾರಿ ಶೋಕ್ ತೋಜುಂಡು. ಜೈ ಗೈಸ್, ಅವೇ ಪನ್ಲಕ ಎಂಕ್ಲೆಗಿನ ಸಿಂಪಲ್ ಆದ ಒಂಜಿ ಆಟಿಡ್ ಒಂಜಿ ದಿನ ತುಲಿ. ಸೊ ಪ್ಲೇಟ್ ತುಲೆ ರೈಸ್, ಅಲ್ತ ಬೊಕ ಬೋಲೆ, ಇಂದಿಂಜ ನುಗ್ಗೆ, ಅಲ್ತ ಬೊಕ ಪತ್ರೊಡ್ಡೆ. ಸೊ ಮರಿಯಾಲಕ್ಕೆ ಬಾರಿ ಶೋಕ್ ಆಪುಂಡು. ಸಾನೆಲ್ಲ ಬತ್ತೇರು ಬತ್ತದಾರ್ನ ಒಣಸ್ ಪೂರ ಅಣ್ಣ ಅಂತ ಜೊಪ್ಪ ಆಡು ಅಜ್ಜ ನೊಟ್ಟು ಕೋಕನ್ ಮನ್ಪರೆ ಪೋತೇರು. ಸೊ ರಪ್ಪ ರಪ್ಪ ಉನ್ಕ ಬೊಕ ಪೋಯತಾರ ಅಜ್ಜರೆ. ಪೈ ಪೈ. ಜೈ ಏನಾಲ ಸಾಂಬ ಹೋಗಲಿ ಸ್ಕೂಲ್ ಬತ್ ಬರರ ಮುಂದೆ. ದಾದ. ಬಿಜಿ ಬಿಜಿ ಯಾರ್. ದಾದ ಬರೀತೀನಿ ಸ್ವಾಮಿ ಅಡ್ಡೆ ಅಜ್ಜನ ಅಜ್ಜ ಕೀಚುನ ಅಂದೆ ಸ್ವಾಮಿ. ಹಾ ಹಾ, ಬರಲಿ ಬರಲಿ ಬರಲಿ. ತೇಜಾನ್ಲ ರಾಜರ್ಲ ಪಿದಾಡಿ ಅತುಲೆ ಬರ್ಸಂತೆ ಕಮ್ಮಿ ಅಂಡೆ ಈಗೋಸ್ಕರ ಪಿದಾಡಿ ಒಂತೆ ಬೊಲ್ ಕಿರ್ಯಾಣ್ ಅತ್ತೆ ರಾಜರೇ. ರಾಜರ ದಾಲ ಕೇಂಡ ಮಾತ್ರ ಪಾತೇರ್ ನಿಜಿನ ದಾಲ ಪಾತೇರ್ಜಿ. ಅದೇ ರಾಜರೇ ಸೇಮ್ ಎನ್ನೊಂದು ಎಡೆ ಇಲ್ಲ ಅತ್ತೆ ರಾಜರೇ. ಐಕ್ ಆ ಪನ್ಪೇರ ಅದೇ ಪೋಯ್ ಅದೇ. ಗೈಸ್, ಪೋದು ಪೂರ ಬತ್ತ. ಒಂದು ಕ್ಲೀನ್ ಅಪ್ ಮಲ್ಪುನ ಪ್ಲ್ಯಾನ್ ಇತ್ತಿಜಿ, ಬಟ್ ಅಡೆ ಪೋಯ್ ಬೊಕ್ಕ ಕ್ಲೀನ್ ಅಪ್ ಮಲ್ಪುಗ ಅಂದಾಂಡ್ ಎಂಕ್. ಸೊ ಆತು ಪಿಂಪಲ್ಸ್ ಪೂರ ಇತ್ತಂಡೆ, ಅದಕ್ಕೋಸ್ಕರ ಅವರ clean clean up ಮನ್ಪುಗ ಅಂದಾಂಡ್. ಎಂಗಲ್ ಸನ್ ಬಾಬಾ ಬರೊಂದಿಲ್ಲ ಇರ್ತಿಲ್ಲ. ಅಲ್ಲಿ ಸನ್ ಬಾಬಾ ದಾ ತಿನ್ಪಿ ನೀರು. ಹಾ, ಚಕುಲಿ ಚಕುಲಿ ರಾಜರ್ ಪೇರಡ್ ಮುರ್ಕಾದ್ ಕೊರಿಯರು. ಸೊ ಚಕ್ಕುಲಿ ಒಂದೆಲ್ಲ ಇರ್ತಿಲ್ಲ ಎಂಗಲ ಕಿನ್ನಿ ಬಂಗಾರ. ಹಾಯ್ ಮಲ್ಲೆ, ಹಾಯ್. ಎಂಗಲ ಸಾನ್ ಬಾಬುಡನ್ ಚಕ್ಕುಲಿ ಕೇನ್ಗ. ಚಕ್ಕುಲಿ ಕೊರ್ಲಿ ಬಾಬಾ ಅಮ್ಮಗ. ಕೊರ್ಪಿರ ತುಕ ಎಲ್ಯ ಕೊರ್ಲೆ ಅಮ್ಮಗೆ? ಎಲ್ಯ ಅಮ್ಮಗೆ? ಎಲ್ಯ ಇಜ್ಜ ತುಕ ಹೆಂಗೆ? ಎಲ್ಯ ಕೊರ್ಲಿ? ದೊಡ್ಡ ಬರ್ತಿರ, ದೊಡ್ಡ ಕೊಂಜಿ ಕೊರ್ಲಿ ಬಾಬಾ, ದೊಡ್ಡ ಕೊರ್ಲಿ ಅಮ್ಮಗ. ಅರ್ಧ ಅರ್ಧ ಪ್ಲೀಸ್. ಕೊರ್ಪಿನಿ ಇಜ್ಜಿ ಮೊರ್ರೆ, ಕೊರ್ಪಿನಿ ಜೊತೆ ಇಲ್ಲೂ ಪಕ್ಕಿ ಪೋಂದುಂಡು. ಎಂಗನ ಸಾನ್ ಬಾಬಾ ಆಂಪಾಡುವರಿಗೆ ಪಕ್ಕಿಗೆ. ಎಲ್ಲ ತುಂಡು ದಕ್ಲೆ, ಎಲ್ಲ ತುಂಡು. ಪಕ್ಕಿ ಬಾ ಬನ್ನಿ. ಅಲ್ಲಿ ಬತ್ತೀನಿ, ಅಲ್ಲಿ ಪಕ್ಕಿ ಬತ್ತೀನಿ, ಅಲ್ಲಿ ಅಲ್ಲಿ ಬತ್ತೀನಿ, ಬತ್ತೀನಿ ಬತ್ತೀನಿ. ಪಕ್ಕಿ ಬಾ ಬನ್ನಿ. ದೂರ ದಕ್ಕಗನ ಅಲ್ಲಿ ಮಾಡಿ. ನನ್ನ ತಿನ್ಪುಂಡು ಬರ್ತದೆ. ಅವೇ ಆವತ್ತೆ. ಹಾಂ.